ಇನಿ ಭಗವದ್ಗೀತೆ ಕೋರ್ಟುಡು ಆ ನ್ಯಾಯದೇವತೆನ ಎದುರುಡು ಕೋರ್ಟುಡು ಜಡ್ಜಿನ ಎದುರುಡು ಆ ಭಗವದ್ಗೀತೆಯನ್ನು ಮುಟುದು ಪನ್ಪೆರಕಲು ನಾನು ಸತ್ಯವನ್ನೇ ಹೇಳುತ್ತೇನೆ, ಸತ್ಯವನ್ನಲ್ಲದೆ ಬೇರೆ ನಾನು ಹೇಳುವುದಿಲ್ಲ. ಅಂದು ಸುಳ್ಳು ಬಂತು. ಸುಳ್ಳು ಪನ್ಪೇರು ಆಂಡ ಆರತ್ತ ಪನ್ಯಕ್ಕೆ ಪನ್ಪಿನಾನು ವಿಧಾನಸೌಧಗು ಆ ಕೋರ್ಟುಡು ಯಾಪ ಅಪ್ಲೈ ಆಪುಂಡ ಅಂಚ ವಿಧಾನಸೌಧಗು ಶಾಸಕರಿಗಾವಡು ಮಂತ್ರಿನಕಲಿಗಾಡು ಅವು ಮಾತೆರೆಗಳ ಅಪ್ಲೈ ಆಪಿನಾನೆ. ಅಕುಲ ಅವೇನು ಅಕಲ್ನ ಕರ್ತವ್ಯ, ಅವೇನು ತೆರೆಯೋದು ನಂಚಿನ ಅಕಲ್ನ ಕರ್ತವ್ಯ, ಓದು ನಂಚಿನ ಅಕಲ್ನ ಕರ್ತವ್ಯ. ಅಕಲೆ ಕೊಡೊಂಜಿ ಕ್ಲಾಸ್ ಮಲ್ಪರೆ ನಮ್ಮ ಪೋಡುಂದುಜ್ಜಿ ದೇವಣ್ಣ ಅಕುಲು ಪೂರ ಕ್ಲಾಸ್ ದೆತ್ತೊಂದು ಅಡೆ ಪೋಪಿನ ಅಕುಲು ಗೊತ್ತಾಯ್ತಾ. ಅಂಚಾದು ನಂಗೆ ಭಗವದ್ಗೀತೆನು ಏರು ಒರಿ ನಮ ಮಣ್ಣಿಡು ಕೆಲಸ ಮಲ್ಪುನಂಚಿನ ಎನ್ನಂಚಿನ ಒರಿ ರೈತಾಡ್ದು ಬತ್ತಿನ ಅವಳು ಪ್ರಧಾನಮಂತ್ರಿ ರಾಷ್ಟ್ರಪತಿ ಮುಟ್ಟಲ ಭಗವದ್ಗೀತೆಯನ್ನು ತೆರೆಯೋದಂಚಿನ ಅಕಲ್ನ ಧರ್ಮ. ಭಾರತೋಡು ಬದುಕುದಿನಾಯೆ ಭಾರತದ ಸಂವಿಧಾನದ ಅಡಿಟ್ಟು ಏರು ಬದುಕುವೆ ಆಯೆ ವಾ ಧರ್ಮಕ್ಕೆ ಸೇರ್ದುಪ್ಪಡು ವಾ ಮತಕ್ಕೆ ಸೇರ್ದುಪ್ಪಡು ಆಯೆ ಭಗವದ್ಗೀತೆನ ಆ ತೆರೆಯೋನ್ನಂಚಿನವು ಆಯನ ಕರ್ತವ್ಯ ದಾಯದಿಂದ ಪನ್ನಗ ಮಾತ ಧರ್ಮದ ಸಾರಲ ಭಗವದ್ಗೀತೆಡು ಉಂಡು. ಧರ್ಮಾಧರ್ಮನ ಅಂಚ ಸುಲಭವಾದ ನಿರ್ಣಯ ಮಲ್ಪರೆಗಾಬುಜಿ. ಸತ್ಯ ಪಂಡದು ನರಕೋಪೋತಿನ ಕುಲುಲ್ಲೇರು, ಸುಳ್ಳು ಪಂಡದು ಸ್ವರ್ಗೋಪೋತಿನ ಕತೆ ಭಾರತೋಡು ಉಂಡು. ಧರ್ಮರಾಜನು ಸುಳ್ಳು ಬನ್ಪಾದೆ, ದಾಯ ಸುಳ್ಳು ಬನ್ಪಾದೆ ಪಂಡ್ರೆ ಕೆಂಜೆ ದ್ರೋಣ ಅಶ್ವತ್ಥಾಮೆ ಸೈತೆ ಎಂದು ಪಂಡ್ರೆ ಕೇಂಡಿಜೆ. ಅದಗ ಶ್ರೀಕೃಷ್ಣೇ ದಾದ ಧರ್ಮರಾಜಗೆ ಪನ್ಪೇರು ಬನ್ನಗ ನಮಾರಯ ಈ ಅಧರ್ಮದ ವಿರುದ್ಧವಾದ ಯುದ್ಧ ಮಲ್ಪರವೇದಿನಾಯ್ ಆಚಾರ್ಯ ದ್ರೋಣರು ಧರ್ಮದ ವಿರುದ್ಧವಾದ ಯುದ್ಧ ಮಲ್ಪರವೇದಿನ ಇತ್ತೆ ಎಂಚಾಂಡಲ ಮಲ್ತಾರೇನು ಕೆರ್ಜಿನ್ನಾಂಡ ಧರ್ಮ ಸೋಪುಂಡು ಧರ್ಮ ಸೋಪಲ್ಯ ನಿನ್ನ ಈ ಜೀವಂತವಾದುಪ್ಪನಗ ಧರ್ಮಾತ್ಮೆ ಆದುಪ್ಪನಗ ಧರ್ಮ ಸೋಪರ ಈ ಅನುಮಲ್ತು ಕೊರ್ಪನ ಅಂಚ ಕೆಲವು ಸಲಿ ಸರಿ ಎಂಚ ಪಂಡ ಸುಳ್ಳು ಪಂಡಲ ಸತ್ಯನು ಪಣ್ಯಂಚಿನ ಪುಣ್ಯ ಉಂಡು, ಸತ್ಯ ಪಂಡ ಸುಳ್ಳು ಪಣ್ಯಂಚಿನ ಫಲ ಲಾಭದ ಬರ್ಪು. ಅಂಡ ಅಲ್ಪ ದಾದಾ ಬಣ್ಣಗ ಧರ್ಮರಾಯ ಸುಳ್ಳು ಬಂತಿಜೆ ಅಶ್ವತ್ಥಾಮೆ ಓದುದೀನಿ. ಅಶ್ವತ್ಥಾಮ ನರ ಕುಂಜರ ಅಂದ ಕುಂಜರ ಅಶ್ವತ್ಥಾಮೋ ಹತಃ ಕುಂಜರ ನರ ಕುಂಜರ ಕುಂಜರ ನರ ನರನ ಕುಂಜರನ ಆನೆನ ಮನುಷ್ಯನ ನರ ಬಂದ್ಬಿಡಾಗ ಒಮ್ಮೆ ಅವ್ವಾಯ ಪನರ ಕೇರಣ್ಯಕ್ಕೆ ಭೀಮೆ ಅಶ್ವತ್ಥಾಮ ಪನ್ಪಿನಂಚಿನ ಆನೆಯನ್ನು ಕೆರ್ದು ಬರ್ಪಿನಿ I ಅವೇನು ಧರ್ಮರಾಜ ಪನ್ನಾಗ ಕುಂಜರ ಪನ್ಪಿನ ವರ್ಡ್ ಪನ್ನಾಗ ಶಂಕ ಊದ್ವೆ ಆಂಡಲ ಐತ ಉದ್ದೇಶ ಸಮತ್ ಎಂದು ಪನ್ಪಿನಕ್ಕೆ ಸ್ವರ್ಗಾರೋಹಣ ಮಲ್ಪುನಂಚಿನ ಪುಟ್ಟು ನರಕ ದರ್ಶನ ಆತು ಧರ್ಮರಾಜ. ನರಕೋಗು ಪೋದೆ ಬೊಕ್ಕ ಸ್ವರ್ಗೋಗು ಪೋಯಿನ್ ದಾಯ ಗಾಯಕ ನರಕ ದರ್ಶನ ಆಂಡ್ ಸುಳ್ಳು ಬಂದಿನಿ ಸುಳ್ಳು ಪಂತಿನ ಸತ್ಯ ಆಂಡಲ ಉದ್ದೇಶ ತಪ್ಪೋವು ಉದ್ದೇಶ ಉರಿಯನ್ನು ಕೆರ್ಪಿನ ಕತ್ತರ ಆದ ಪಂತಿನ ಇಂಚ ಆಂಡಲ ಮಾತಾ ಕಡೆ ಇಟ್ಲ ಸತ್ಯ ಅವು ಸುಳ್ಳು ಆಪುಂಡು ಸುಳ್ಳು ಸತ್ಯ ಆಪುಂಡು. ಒರಿ ದರೋಡ ಕೋರೇರು ಒರಿ ಬ್ರಾಣನ ಗಿರತ್ತೊಂದು ಬತ್ತಿರ ಎಡ ಗಂಟು ಇತ್ತನು ಆಯ್ ಪಾರೊಂದು ಪಾರೊಂದು ಬೋದೊಂಜಿ ಋಷಿ ಆಶ್ರಮದಲ್ಲೇ ಪೋಯೆ. ಋಷಿ ಆಶ್ರಮದ ದೆಂಗದ ಗುದ್ದೆ ಅದಗ ಬತ್ತಿನ ದರೋಡ ಕೋರೇರು ಕೇನಿವರೆಗೆ ಮೂಲೋರಿ ಗಂಟು ಬತ್ತೊಂದು ಬತ್ತೇನ ಅಂದು ಉಲಾಯ್ ಉಲ್ಲೇನು ಅಕುಲ್ ಪೋದೆ ಕೆರಿಯರು ಗಂಟು ಬತ್ತೊಂದು ಪೋಯರು. ಅಂಚಾದ ಆ ಋಷಿ ಕಡೇಕ್ ಸೈತಿನ ಬೊಕ ನರಕೋಗು ಪೋಯೇಗ್ ದಯ ನರಕದ ಪೋಯ ಬನ್ನಕ ಆ ಸತ್ಯ ಪಂತಿನಂಚಿನ ಫಲ ಆಯಾಗ ನರಕನ್ನು ಕೊರ್ಲು ಸುಳ್ಳು ಪನ್ಪೇಟ ಆಯ ಸ್ವರ್ಗ ತಿಕ್ಕುದು ಆಯನ ಒಂಜಿ ಜೀವ ಒರಿ ಚಾಂಡ ಒರಿಯನ ಜೀವ ಒರಿಪವನ ಸುಳ್ಳು ಲಾವು ಸತ್ಯ ಸತ್ಯ ಆಪುಂಡು ಸಂದರ್ಭಗೂ ಸತ್ಯ ಸುಳ್ಳು ಆಪುಂಡು ಸುಳ್ಳು ಸತ್ಯ ಆಪುಂಡು. ಒಂದು ಒಂದು ಪೂರಲ ಭಗವದ್ಗೀತೆ ಉಂಡು ಅಂದ್ ಬೊಕ್ಕದಲ್ಲೇ ಸಮಾಜ ಅಂದ್ ಭಾರತ ಎಂಚ ಪನ್ನಾಗ ಸಮಾಜದ ವ್ಯವಸ್ಥೆಗೆ ಶ್ರೀಕೃಷ್ಣೆ ನಾಲ್ ವರ್ಣನು ಒಂದು ಬಂತೆ ವರ್ಣ ಬಂಡ ಅವು ಜಾತಿ ಅತ್ತು ಇರ್ನಂಚಿನ ಮಾಸ್ಟರ್ ಜ್ಞಾನ ಪ್ರಚಾರ ಮಲ್ಪುನ ರಾಂಡ ಆಯಾಗ ಬ್ರಾಹ್ಮಣ್ಯ ಬ್ರಹ್ಮಜ್ಞಾನ ಇತ್ತಿನಾಯೇ ಬ್ರಾಣೆ ಜ್ಞಾನ ಪ್ರಸಾದ ಕೆಲಸ ಮಲ್ಪುನಾಯೇ ಬ್ರಾಣೆ ಒಂಜಿ ಧರ್ಮ ರಕ್ಷಣೆಯನ್ನು ಮಲ್ಪುನಾಯೆ ಅಯ್ಯೋ ರಕ್ಷಣಜ್ಜಿ ರಕ್ಷಣೆ ಎಜ್ಜಿಂದ ಏರು ಬುಲ್ಕುವೇನ ಅಲ್ಪ ರಕ್ಷಣೆ ಕೊರ್ಪಿನ ಏರುಲ್ಲೆ ಕ್ಷತ್ರಿ ಕ್ಷತ್ರಿಯ ಅಲ್ತಿರ್ಬೇಕ ಗೋರಕ್ಷ ವಾಣಿಜ್ಯ ಪೂರ ಮಲ್ಪುನಾಯೆ ವೈಶ್ಯ ಲೋಕಡು ಬುಳೆನೇನು ಪೂರ ಗೆತ್ತೊಂದು ಮಾತೆರಗಲ ಲೋಕಗೂ ಪಟ್ಟುನಾಯೆ. ಇದು ನಮ್ಮ ಅಂಚಾದ ವೈಶ್ಯ ಬಂಜಿ ವಿಶ್ವ ವಿರಾಟ್ ಪುರುಷನ ಬಂಜಿಡು ಎಂದು ನಮ್ಮ ಪೂರ ತಿನ್ಯ ದೇಹದ ಮೂಲೆ ಮೂಲೆಗಳ ಕಡಬುರ್ನು ಬಂಜಿ ನೆತ್ತೆರದ ಮೂಲಕ ಬೋಪಿನಿ ಜ್ಞಾನ ಪ್ರಸಾರ ಮಲ್ಪುನಂಚಿನ ಭಕ್ತಿ ವಿಶ್ವ ವಿರಾಟ್ ಪುರುಷನ ಮಂಡೇಡು ಪುಟಿಯೇ ಎಂದು ಪಂಡ ಜ್ಞಾನ ಜ್ಞಾನಕ್ಕೂ ಸಂಬಂಧ ಪಡೆಯದು ರಕ್ಷಣೆ ಕೊರ್ಪಿನ ಬಾಹುಡು ತಮ್ಮ ಕೈಟ್ ಅಂಚ ಅದು ಭುಜೆಟು ಜನ್ಮೋಗ ಬತ್ತಿನಕುಲು ಕ್ಷತ್ರಿಯರು ಅಂದದ್ದು. ಅಲ್ತರ್ ಬೊಕ್ಕ ಮೊಕ್ ನೆಕ್ಕ ಮಾತೆಕ್ಕಲ ಸಹಕಾರವನ್ನು ಕೊರ್ಪಿನ ಶೂದ್ರೆ. ಶೂದ್ರ ಶೂದ್ರತ್ವ ಪನ್ಪಿನ ಮಾತೆರಡಲ ಬೋಡೆ ಸಹಕಾರ ಇಜ್ಜಿಂದಾಂಡ ಆಯ ಮನುಷ್ಯನೇ. ಶೂದ್ರೆ ಮಾತೆರಡಲ ಮಿತ್ತು ಅತ್ತ ಮಿತ್ತ ಮಾತೆರ್ಲ ಇಡೀ ದೇಹನು ದೇಹದ ವರ್ಣನೆ ಮಾಡ್ಪುನಾಗ ಇಡೀ ದೇಹನು ತುಂಬಂದ್ರ ಕಾರು ಬೋಡು ಕಾರು ಬೋಡು ಮಾತೆಕ್ಲ ಮೂಲಾಯೆ ಶೂದ್ರ ಪದ್ಭ್ಯಾಂಗ್ ಬಂದ್ ಮನ್ಪೆ ಪಾದಡು ಶೂದ್ರೆ ಆಂಡ ಆ ಭಗವದ್ಗೀತೆ ಪನ್ಪಿನ ಚತುರ್ವರ್ಣವು ಉಂಡು ಅವೇನು ಅಗಲ್ನ ಗುಣ ಕರ್ಮದ ಮಿತ್ತು ಆಧಾರದ ಮಿತ್ತ ಬ್ರಹ್ಮಕ್ಷತ್ರಿಯೋ ವೈಶ್ಯ ಶೂದ್ರೋ ಚಾತುರ್ವರ್ಣ್ಯಮಯ ಸೃಷ್ಟಂ ಗುಣಕರ್ಮ ವಿಭಾಗಶಃ. ಈ ಗುಣ ಬಕ್ಕ ಕರ್ಮದ ಆಧಾರದ ಮಿತ್ತ ವಿಭಾಗ ಆಪುಡು. ಜನ್ಮನೇ ಜಾಯತೆ ಜಂತು ಕರ್ಮಣೇ ಜಾಯತೆ ದ್ವಿಜ ಕರ್ಮೋರ್ದಾತ್ರ ಬ್ರಾಹ್ಮಣೇ ಅಪಿನಿ ಅಂಚಾದ ಇನಿ ಅವೇನು ದಾನ ಪಂಡಗ ಆ ಚತುರ್ವರ್ಣನು ಅಪಾರ್ಥ ಮಾಡ್ತೊಂದರೆ ಒಂದು ಜಾತಿಯಿಂದ ಜಾತಿದ ಆಧಾರದ ಮಿತ್ತ ಅವೇನು ಪಣ್ಣದ ಏರ್ ಆಯೆ ಇತ್ತ ಒಂಜಿ ಜ್ಞಾ ಇನಿತ ಸಾಮಾಜಿಕ ಸ್ಥಿತಿಟ್ ಏರು ಮರಿ ಶೂದ್ರ ವರ್ಗೋಡಿತ್ತ ಮಹಾಜ್ಞಾನಿ ಅಂಡಲ ಈರ ಆಯನ ಶೂದ್ರ ಎಂದು ಪನಿಯರಿಗೆ ಆಪುಜಿ. ಏರ್ನ ಭಗವದ್ಗೀತೆದ ನಿರ್ದೇಶನವೂ ಉಂಡು ಬ್ರಹ್ಮಕ್ಷತ್ರಿಯೋ ವೈಶ್ಯ ಶೂದ್ರೋ ಚಾತುರ್ವಣ್ಯ ಮಾಯಾ ಸೃಷ್ಟಂ ಗುಣ ಕರ್ಮ ವಿಭಾಗಶ ಎಂದು ಪಣ್ಣಗ ಆಯನ ಆ ಗುಣ ಬೊಕ್ಕ ಕರ್ಮದ ಆಧಾರದ ಮಿತ್ತ ಆಯನ ಜಾತಿದ ಒಂದು ದೇವನಾಯ ಪುಟ್ಟುನಗ ಜಂತು ಅದೇ ಪುಟ್ಟು ವರ್ಣಪಂಡ ಜೀವರ ಸಹಜ ಗುಣ ಇತ್ತೆ ಅಂತ್ಯ ಜ್ಞಾನದ ಒಂಜಿ ತೀದು ನಮ್ಮ ಜಾತಿನ ನಿರ್ಧಾರ ಮಲ್ಪುಣಂದಾಂಡ ಮಹಾಭಾರತ ಬರೆತಿನ ವ್ಯಾಸಿ ಬ್ರಾಣ್ಯತ್, ಆ ರಾಮಾಯಣ ಬರೆತಿನ ವಾಲ್ಮೀಕಿ ಆಯೆ ಬ್ರಾಣ್ಯತ್. ಅದೇ ಜಾತಿಡ್ ಬ್ರಾಣ್ಯತ್ ಇಲ್ಲ ಜ್ಞಾನೋಡು ಬ್ರಾಹ್ಮಣ್ಯವನ್ಪುಣ ನಿರ್ಧಾರ ಆಪಿನಿ ಆಯನ ಜ್ಞಾನದ ಮಿತ್ತು ನಿರಂತರವಾದಿತ್ತಿನ ಅಧ್ಯಯನ ಅಧ್ಯಾಪನ ಮಲ್ಪುಣ ಇತ ಒಂಜಿ ವರ್ಗವೂ ಉಂಡು ಬ್ರಾಹ್ಮಣ ವರ್ಗ. ಪ್ರಾಯಶಃ ಅಕುಲವೇನು ಉಪೇಕ್ಷೆ ಮಲ್ತದ ವ್ಯಾಪಾರ ಗಾಯಕನ ಪೂರ ಪೋಯಿನ ಬೊಕ್ಕ ಅಕಲೇನ ಅವು ವರ್ಗ ಅಥವಾ ಒರಿ ಕ್ಷತ್ರಿಯ ಆವಡು ವೈಶ್ಯ ಆವಡು ಶೂದ್ರೆ ಆವಡು ಅಕಲ್ನ ಅಕಲ್ನ ಗುಣ ಕರ್ಮದ ಬಿತ್ತು ಮಲ್ತೆರಿಂದಾಂಡ ಗೀತೆದ ನಿರ್ದೇಶನ ಅವೇನೆ ಪಂತೀನಿ. ಆಂಡ ಇನಿದಾದ ಆತನ ಪನ್ನಾಗ ಅವೇನೆ ಎನ್ನ ಯಾನು ಒರಿ ಕ್ಷತ್ರಿಯ ಎಂದು ಪನ್ಕ ಎನ್ ಒಂಜಿ ಬಾಲೆ ಪುಟ್ಟುನು ಕೈಕಾರ್ ಸಮಾಜಿ ನರ ಪೈತಾಳೆ ಆಯನ ಕ್ಷತ್ರಿಯ ಎಂದು ಇಂಚ ಆಪುಜಿ ಅವೇನೇ ಪಂತಿನತ್ತ ಓದಿ ಬ್ರಾಹ್ಮಣನಾಗು ಖಾದಿ ಕ್ಷತ್ರಿಯನಾಗು ಶೂದ್ರ ವೈಶ್ಯನೇ ಆಗು ಮೊದಲು ಮಾನವನಾಗು ಒಂದು ಆಯೇ ಓದುವೆ ಏರು ಆಯ್ ಬ್ರಾಣೆ ಆಪೆ ಆಯೇ ಜಾನನು ತೆರಿಯೊನ್ನಾಯೆ ಬ್ರಾಣೆ ಆಪೆ ಖಾದಿನಯೇ ಕ್ಷತ್ರಿಯ ಆಪೆ ಅತೇ ಶಾಸ್ತ್ರ ಇತ್ತಿನಾಯ ಬ್ರಾಣೆ ಶಸ್ತ್ರ ಇತ್ತಿನಾಯ ಕ್ಷತ್ರಿಯ. ಈ ಬ್ರಹ್ಮ ಶಲ್ಪಿನ ಅರ್ಥನವೇ ಜ್ಞಾನೇತಿ ಬ್ರಹ್ಮ ಬ್ರಹ್ಮ ಶಬ್ದ ಜ್ಞಾನನೇ ಬ್ರಹ್ಮ ಜ್ಞಾನನೇ ಬ್ರಹ್ಮ. ದೇಪಂಡ ಆ ಬ್ರಹ್ಮ ತುಲೆ ಆಯನ ಬುಡದಿ ಸರಸ್ವತಿ ವಿದ್ಯಾ ಶಾರದೆ ಅವೇನ ಆತ ಇಡೀ ಪುರಾಣ ಮಹಾಭಾರತ ಅವೇನೇ ಬರಾಡು ಐಕೊಂದು ಪಿರವಡ್ದೊಂಜಿ ಮಲ್ಲ ಅರ್ಥನು ದೀವೊಂದು ಆಧ್ಯಾತ್ಮದ ಅರ್ಥನು ದೀವೊಂದು ಅವೇನು ಬರೀತೀನಿ. ಇತ್ತೆ ಬದುಕುಗೊಂಜಿ ಭಗವದ್ಗೀತೆ ಅಂದು ನಮ್ಮ ಇನಿ ಕೊರಿಯ ಬದುಕುಗೊಂಜಿ ಭಗವದ್ಗೀತೆ ಅಂದು ಆ ನಮ್ಮ ಬದುಕಿಗೆ ಭಗವದ್ಗೀತೆನ ನಮ್ಮ ಹೆಚ್ಚ ಅನುಸರಣೆ ಮಲ್ಪೊಡು. ನಮ್ಮ ಸಾಮಾನ್ಯ ಜನಕ್ಕುಲೆಗ್ ಅವೇನು ತೆರಿಯೊಂದ್ರೆ ಅತ್ತಂದಾಂಡ ಐತ ಅರ್ಥನು ತೆರಿಯೊಂದ್ರೆ ಸಾಧ್ಯ ಇಜ್ಜಿ ಆಂಡ ಅಕುಲು ಎಂಚ ಅವೇನು ಅನುಸರಣೆ ಮಲ್ಪೊಡು ಪನ್ಪಿನ ನಮ್ಮ ಇತ್ತೆ ಇನಿ ಪನೋಡಾಗಲೆ ವಿಚಾರಲು ಇದೆ ದೇವೇರು ಪನ್ಪುಣ ಓಲು ಎಂಚ ಉಂಡು ಪನ್ಪುಣ ಒಂಜಿ ಪ್ರಶ್ನೆ ಸಾಮಾನ್ಯ ಅದು ಮೂಡು ಮೂರ್ತಿಯೇ ದೇವರ ಪನ್ಪುಣ ನಂಗೆ ಒಂಜಿ ಒಂದು ಅತ್ರ ತೋಜುನ ಮಾತ್ರ ದೇವೇರಾ ಆ ಗೀತೆ ಎಂಚಿನ ಪನ್ಪುಂಡು ಬಂದಾಗ ಯೋ ಮಾಂ ಪಶ್ಯತಿ ಸರ್ವತ್ರ ಸರ್ವಂಚ ಮಯಿ ಪಶ್ಯಸಿ ತಸ್ಯ ಅಹಂ ಪ್ರಣಶ್ಯಾಮಿ ಸಚಮೇನ ಪ್ರಣಶ್ಯತಿ. ಜಗತ್ತದ ಚರಾಚರ ವಸ್ತುಲೇನು ಭಗವಂತನ ಭಗವಂತಡು ಈ ಪೂರ ಜಗತ್ತಲ್ಲ ತೂಪಿನ ಏರುಳ್ಳೆ ಆಯಡ್ದು ಯಾನು ದೂರ ಆಪು ಜೀವನ ಐತ ಶಬ್ದಾರ್ಥವನ್ನಾಗ ಅಣುರೇಣು ತೃಣಕಾಷ್ಟಾದಿಗಳಲ್ಲಿ ಪರಮಾತ್ಮ ಇದ್ದಾನೆ ಪನ್ಪುಣ ನಮ್ಮ ಕನ್ನಡ ಒಂಜಿ ದಾಸರು ಬಂತಿಗೇರ ತಾಯಿಗೆ ಮೂಜಾಗ ತೋರಿದ ಬಾಯಲಿಂದ ಕೃಷ್ಣನ ಮಾತ ಚರಾಚರ ವಸ್ತು ಇಲ್ಲ ಈ ಆತ್ಮನು ಪನ್ನಗಲ ಆಯ ಪನ್ಪೆ ಆತ್ಮ ಪನ್ಪುಣ ಇಂಚಿನ ಬಂದಾಗ ಅವು ಚಿರಾಯು ಐಕ್ ನಾಶ ಇಜ್ಜಿ ನಾಶ ಅವೇನು ನೈನಂ ಚಿಂದಂತಿ ಶಸ್ತ್ರಾಣಿ ನೈನಂ ದಹತಿ ಪಾವಕಃ ನಚೈನಂ ಕ್ಲೇದಯಂತ್ಯಾಪಹೋ ನ ಶೋಷಯತಿ ಮಾರುತಃ. ಒಂದೇನು ಈರ್ನ ಮಂದಾರ ರಾಮಾಯಣದ ಬಂದ ಸೊರ್ಕಂದಿ ಪುರ್ಕಂದಿ ಅಂದ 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 ಆಯ ರೂಪುಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ಒರ್ಮೆಲ ದಿಂಜೊಂದಿ ನೀಡಿ ಕೈಕ್ ಎಕ್ಕಂದಿ ಸೊರ್ಕಂದಿ ಸಿರ್ಕಂದಿ ಪುರ್ಕಂದಿ ಮುರ್ಕಂದಿ ಬಚ್ಚಂದಿ ಬಾಡಂದಿನ ದಾದನ ಒಂಜಿ ಉಂಡು ಈ ಮಲ್ಲ ಲೋಕಾನ್ಪಿನ ಬಿತ್ತು ತನುವಾದು ಅಣಿಲೆದರಿದು ಬೇರು ಕೊರ್ದು ಪಿಂಕ್ದು ಭೂಮಿಗೆ ಜಪ್ಪುನಾಗ ಅವು ದಾದಂದು ಪನರೆ ತೆರಿಯಂದೆ ತುಯಿನ ಕುಲು ಕೇಂಡಿನ ಕುಲು ಉಂದೇ ಬೇರು ಉಂದೇ ಬೇರು ದೇಬೇರು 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 ಎಂದು ಲೆತ್ತೇರು ಅವು ದೇವೇರಾಂಡು. ಭಗವದ್ಗೀತೆದ ಪಿರೌಡು ದೇವರು ಉಲ್ಲೇರು. ಎಂಚ ಉಲ್ಲೇರು ಬನ್ನಗ ದೇವರು ನಮ್ಮ ನೆರಳುದಂಚ ಉಲ್ಲೇರು. ನೆರಳು ಒಡೆಗೆ ಬರ್ಪುಂಡು, ನಿರೆಲು ಒಡೆ ಮುಟ್ಟ ಬರ್ಪುಂಡು, ಬೊಲ್ಪುತ್ತಿನಡೆ ಮುಟ್ಟ ಮಾತ್ರ ನೆರೆಲು, ಕತ್ತಲೆಡು ನೆರಳಿಜ್ಜಿ. ಅಂಚೆನೆ ನಮ್ಮ ಪಿರವುಡು ದೇವರೇ ನಂಕು ತೋಜೊಡ್ಡ ಭಗವದ್ಗೀತದ ಬುಲ್ಪು ಬೋಡು, ಶಾಸ್ತ್ರದ ಬುಲ್ಪು. ಅವೇನೇ ಕಡೆ ಡಾಕ್ಟ್ರ್ ಬನ್ನಿ ಅವೇನು ಬುದ್ಧಿಲ್ಲ ಅವೇನೇ ಪಂತೀನಿ ನೀನಾನು ಈ ಸುರು ತೆರಿಯೋನ್ಲ ಈ ಏರಿಂದು ಅಪಗ ನಿಕ್ಕು ಲೋಕೊಂತೀನಿ ರಾಪುಣೊಂದು ಅಂದತ್ತೆ. ನಮನು ನಮ ನಮ್ಮ ಆತ್ಮನು ನಮ ತೆರಿಯೋನ್ನನೇ ಅವು ದೇವರೇನು ನಮ್ಮ ತೂಪಿನಿ. ಜ್ಞಾನದ ಬುಲ್ಪುತ್ತನ ಮಾತ್ರ ದೇವರು ನಮ್ಮ ಪಿರವು ತೋಜುವೆರು. ಅವು ಕೃಷ್ಣೇ ಕೃಷ್ಣನ ಬಣ್ಣ ಕಪ್ಪು ಅವರೆಗ ಇನ್ನಿತ ಒಂಜಿ ಬ್ಲ್ಯಾಕ್ ಹೋಲ್ ಒಂದು ವಿಜ್ಞಾನ ನಾಡ್ದು ಬತ್ತನ ಐಕ್ ಕೃಷ್ಣ ಕುಹರ ಅಂದ್ ಕನ್ನಡ ಸಂಸ್ಕೃತದ ಪುದರ್ ದೀತೆ. ಆ ಕೃಷ್ಣ ಕುಹರದ ಉಲಾಯ್ದು ಕೋಟ್ಯಾಂತರ ಸೌರವ್ಯೂಹಲು ಇಲ್ಲ, ಅವು ಐತ ಡೆಪ್ತ್ ಐತ ಗಾಂತ್. ಆ ಅಂಚನೆ ಈ ಕಡಲ್ದ ಬಣ್ಣ ನೀಲಿ ಬಣ್ಣಗ ಅವು ಆತು ಆಳ ಬಾನ ಆತು ನೀಲಿ ತೋಜರ ಒಂದು ಕೃಷ್ಣೆ ಒಂದು ಕೃಷ್ಣೆ ನಮ್ಮ ಇತ್ತೆ ಓವೇನು ಮೂರ್ತ ಸ್ವರೂಪಡು ಕೃಷ್ಣೆ ಎಂದು ಪಂಡ್ಪನ ಜಗತ್ತದ ನಿಜಾದ ಆಧ್ಯಾತ್ಮದ ಕೃಷ್ಣೆ ಅವು. ನಿಶ್ಶಬ್ದ ನಿಶ್ಶಬ್ದ ಶಬ್ದದಾಚೆಯ ಶಬ್ದ ನಿಶ್ಶಬ್ದವೆಂದರೂ ಮೌನವಲ್ಲ, ನಿಸ್ಸೀಮ ನಿಸ್ಸೀಮ ಸೀಮದಲ್ಲಿ ನಿಸ್ಸೀಮ ನಿಸ್ಸೀಮವೆಂದರೂ ಶೂನ್ಯವಲ್ಲ. ಅವು ದೇವೇರು. ನಿರಾಕಾರಂ ನಿರಾಭಾಸಂ ನಿರಂಜನಂ ನಿತ್ಯ ತೃಪ್ತಂಚ ಎಂಕದಾಲ ಬಡ್ಚಿ ಆವನ್ ಬನಿಗಳು ಇದು ಪೂ ಪೂಜನ ಮಾತ ಮಲ್ಪಾರು ಮಲ್ಲ ಮಲ್ಲ ಪೂಜೆಲೇನು ಒಂಜಾತ ಕಂತದ ಮಾತ ಕೊರ್ಪಾರು ಇಂಕ ಓಲ ಬಡ್ಚಿ. ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮ ಭಕ್ತ್ಯಾ ಪ್ರಯಚ್ಛತಿ ತದಹಂ ಭಕ್ತಿ ಉಪರತಂ ಅಶ್ನಾಮಿ ಪ್ರಯತಾತ್ಮನಃ ಅಂದ್ಬನ್ಪೆ. ಇನ್ನು ಎಂಕ್ ದಾಲ ಬಡ್ಚಿ ಒಂಜಿ ಪೂತಾಯ್ಸಲ್ಲ ಒಂಜಿ ನೀರ್ಲ ಈ ತೋಡ ನೀರು ಕಾಡ ಬುರ್ಪಾತ್ ಜನಪದ ಸಾಹಿತ್ಯೋಡು ಪನ್ಲೆಕ್ಕನೆ ಆಯ್ತ ಕಡೆಕೇನ ಬಂದ್ಪೆ ಯೋಮಾಂ ಎನ್ನ ಭಕ್ತ್ಯಾ ಪ್ರಯಚ್ಛತಿ ಭಕ್ತಿಡು ಏರು ಕೊರ್ಪೆನ ಆಯಗೆ ಅನು ಅನುಗ್ರಹ ಮಲ್ಪೆ. ಭಗವದ್ಗೀತೆ ಜನಕುಲಿಗೆ ದಾದ ಪನ್ಪುಂಡು ಪಂಡ ನಾಲ್ಕು ವಿಚಾರವನ್ನು ಪನ್ಪುಂಡು ಮುಖ್ಯವಾದ. ಎಡ್ಡೆಂತಿನನ್ನು ಪ್ರೀತಿ ಮಲ್ಪುಲ, ಎಡ್ಡೆಂತಿನನ್ನು ಪ್ರೀತಿ ಮಲ್ಪುಲ, ಪ್ರೀತಿ ಮಲ್ಪುಲ, ದುಷ್ಟರನ್ನು ದೂರ ಮಲ್ಪುಲ, ದುಷ್ಟರನ್ನು ದೂರ ಮಲ್ಪುಲ, ಬೊಕ್ಕವರಿ ಕಷ್ಟಡುಪ್ಪುನಾಗ ಆಯನ ಬಗ್ಗೆ ಕನಿಕರ ತೋಜಾಲ, ಎಡ್ಡೆಂತಿನೇನು ಸ್ವೀಕಾರ ಸ್ವೀಕಾರ ಮಲ್ಪುಲ, ಕಷ್ಟಡುಪ್ಪುನಾಗ ಕೊಚ್ಚಾಂದಿನೇನು ದೂರ ಮಲ್ಪುಲ, ಬೊಕ್ಕೋರಿ ಕಷ್ಟಡುಪ್ಪುನಾಗ ಕಲೆಗೆ ಕನಿಕರ ತೋಜಾಲ. ಅವೇನೇ ಎಕಡೆ ಬನ್ಯಾನ ಮೈತ್ರಾ ಕರುಣ ಯುವಚಾನ್ ಬೊಕ್ಕ ಬೊಕ್ಕೋರಿ ಸಂತೋಷಡುಪ್ಪುನಾಗ ಇಲ್ಲ ಸಂತೋಷನ ಪಡತೋರ್ನ ಒಂದು ಭಗವದ್ಗೀತೆ ಮನುಕುಲಕ್ಕೂ ಮನುಕುಲಕ್ಕೂ ಬನ್ಪಿ. ಪ್ರತಿ ಒಂಜಿ ಶ್ಲೋಕ ಅಲ್ಲ ಇತ್ತೆ ಆ 700 ಶ್ಲೋಕನ ತೂನಾಗ ಇರು ವರ ಓದನ ಒಂಜಿ ಅರ್ಥ, ಕುಡರ ಓದನ ಕುಡರ ಮಹಿಮೆ ವಿಶೇಷ ಭಗವದ್ಗೀತೆ. ಇತ್ತೆ ಕಡೇತ ಒಂಜಿ ಶ್ಲೋಕ ತುಲೆ ಯತ್ರ ಯೋಗೇಶ್ವರೋ ಕೃಷ್ಣ ಯತ್ರ ಪಾರ್ಥೋ ಧನುರ್ಧರಃ ತತ್ರ ಶ್ರೀ ವಿಜಯೋ ಭೂತಿ ದುವ ನೀತಿರ್ಮತಿರ್ಮಮ ಅಂದ್ ಬರ್ಪುಂಡು. ಒಲ್ಪ ಶ್ರೀಕೃಷ್ಣ ಪರಮಾತ್ಮ ಉಲ್ಲೇನ, ಒಲ್ಪ ಅರ್ಜುನ ಉಲ್ಲೇನ, ಅಲ್ಪ ಮಗಲಿಗೆ ಯಶಸ್ಸು ಖಂಡಿತ ಅಂದ್ರೆ ಮೇಲ್ದ ಅರ್ಥ, ಮೇಲ್ದ ಅರ್ಥ. ಆಂಡ ಒಲ್ಪ ಪುರುಷ ಪ್ರಯತ್ನ ಉಂಡ, ಒಲ್ಪ ದೇವರ ದಯ ಉಂಡ, ಯಶಸ್ಸು. ಅರ್ಜುನೆ ಬನ್ಪಿನ ಪುರುಷ ಪ್ರಯತ್ನ, ಕೃಷ್ಣೆ ಬನ್ಪಿನ ದೇವರ ದಯ. ಅವು ರಡ್ಡು ಉಪ್ಪುನಾಗ ಆಯೆ ಬದುಕಿಡ ಗೆದ್ದುವೆ ಗೆದ್ದುವೆ ವಿಜಯ ಶ್ರೀ ಪೂರಲ ಪೂರಲ ಬರ್ಕೊಂಡು. ಅಂಚಾಂಡ ಭಗವದ್ಗೀತೆನೆ ತೆರಿಯೋ ನೋಡು ಅಂಡ ನಮ್ಮ ಉಲಾಯಿ ಪೊಗ್ಗೋಡು, ನಮ್ಮ ಆತ್ಮನು ತೆರಿಯೋನಂಚಿನ ಪ್ರಯತ್ನ. ಭಗವದ್ಗೀತದ ಉದ್ದೇಶನೇ ಉಲಾಯಿದ ಆತ್ಮವಿಜ್ಞಾನನೇ ಬನ್ಪಿನಿ ಭಗವದ್ಗೀತೆ. ಆಧ್ಯಾತ್ಮದ ಬಗ್ಗೆ ನಮ್ಮ ತೆರಿಯಡ ಮಾತ್ರ ಭಗವದ್ಗೀತೆಯನ್ನು ತೆರಿಯೋನ್ರೆ ಸಾಧ್ಯ ಉಂಟು, ಸಾಧ್ಯ ಅದೇ ಅವೇನು ತೆರಿಪವನೇ ಭಗವದ್ಗೀತದ ಉದ್ದೇಶ. ನಿಜವಾಯಿನ ಮನಃಶಾಸ್ತ್ರಜ್ಞ ಏರ್ಬಂಡ ಕೃಷ್ಣ ಎಂದದು ಬನ್ಪುಡು ಅಂದ ನಂಗೆ ತೂನಾಗ ತೆರಿಯುಂಡು. ಇಂಡಿವಿಜುವಲ್ ಡೆವಲಪ್ಮೆಂಟ್ ಮನುಷ್ಯನ ಕೆಲವು ಕೋರ್ಸ್ ವ್ಯಕ್ತಿತ್ವ ವಿಕಸನ ಶಿಬಿರ ಶಿಬಿರ ಮಲ್ಪೇರು ಮಲ್ಲ ಮಲ್ಲ ಕಂಪನಿದ ಎಕ್ಸಿಕ್ಯೂಟಿವ್ ಅಕಲು ಸುರೂತ ಉದಾಹರಣೆ ಕೊರ್ಪಿನ ಭಗವದ್ಗೀತೆ ಭಗವದ್ಗೀತೆ ಅದ ಅತೆ ಅಂಚಾಂಡ ಭಗವದ್ಗೀತೆ ಐಟ್ ವಿಜ್ಞಾನಲ ಉಂಡು. ಅದಾಯ್ತು ವಿಜ್ಞಾನ ಯೋಗ ಅಂದ್ರೆ ಜ್ಞಾನ ವಿಜ್ಞಾನ. ಯೋಗ, ಜ್ಞಾನ ವಿಜ್ಞಾನ, ಕರ್ಮಯೋಗ, ಸನ್ಯಾಸ ಯೋಗ. ಅಂಚಂಡಿತ್ತೆ ನಮ್ಮ ಪ್ರಪಂಚೋಡು ಈ ಮಣ್ಣಿಡ್ದು ಪತ್ತಿನ ಬಾನ ಮುಟ್ಟ, ಇಡೀ ನಮ್ಮ ಬಾನೊಡ್ದು ಮಣ್ಣು ಮುಟ್ಟ, ಮಣ್ಣಿಡ್ದು ಪತ್ತಿನ ಬಾನ ಮುಟ್ಟ. ಇತ್ತೆ ಅವಳು ಬಾನೊಡ್ದು ಪತ್ತಿನ ಕಡಲ್ ಮುಟ್ಟ, ಡಾಕ್ಟ್ರೆ ಕಡ ಪಂಡಿಲೇಕ ಅಲ್ಪ ಕಪ್ಪು ತೋಜುಂಡು, ಅಲ್ಪ ದೂರ ಉಂಡು ಒಂದು ಅರ್ಥ. ಈರೊಂದು ಕಡೆಗೆ ಬಿನ್ನೇರು ರಕ್ಕ ಪೋಯರು ಮನ್ಕ ಪೊಸತ್ತು ಊರು ಪೋದು ರಾತ್ರಿಗೆ ಪಿದಾಯಿ ಬರ್ತಾರೆ. ಪಿದಾಯಿ ಬತ್ತು ಪಿದಾಯಿ ತೂನಾಗ ದಾಲ ತೋಚಿ ದಾಲ ತೋಚಿ ಐತ ಅರ್ಥ ಮೂಲ ದಾಲ ಇಜ್ಜಿಂದ ಒಂಜಿ ಕಿಂಜ ಇರ್ನ ಒಂಜಿ ಮೊಬೈಲ್ ದ ಬೊಲ್ಪುಡು ತೂಯಾರು ತೂನಾಗ ಮುಟ್ಟು ತೋಜುಂಡು, ಒಂಚೂರು ಮಲ್ಲ ಬಗ ಬೊಲ್ಪಾಡ್ಯಾರು ಜಾಲ ತೋಜುಂಡು, ಎದುರುಡು ತೋಟ ತೋಜುಂಡು. ಅಂಚ ಈರು ಏತು ಮಲ್ಲ ಆ ಜ್ಞಾನದ ಬೊಲ್ಪುನು ಪಾಡಂದು ಪೋಯಾರು ಪೂರ ತೋಜು ಈರೆಗೆ ತೋಜರೆ ಶುರು ತೋಜರೆ ಶುರು ಆಪುಂಡು. ಅಂಚ ಇತ್ತೆ ನಮ್ಮ ಪಟ್ಟಾಂಗದ ಕಟ್ಟದ ಅಖೇರಿ ಬತ್ತ ನಮ್ಮ ಇನಿ ದೀತಿನಂಚಿನ ವಿಷಯ ಇದ ಮುಟ್ಟ ಪಟ್ಟಾಂಗೋಡು ದಿವಂಜಿನಂಚಿನ ಒಂಜಿ ವಿಷಯ ಇನಿ ದೀತಿ ಒಂಜಿ ಮಲ್ಲ ರೆಕಾರ್ಡ್ ದಾಖಲೆ ದಾಯಗಂದು ಪನ್ನಾಗ ನಮ್ಮ ಇದ ಮುಟ್ಟ ಭಗವದ್ಗೀತೆದ ಮುಟ್ಟ ಪೋತಿನೇ ಅಜ್ಜಿ ಪಟ್ಟಾಂಗೋಡು ಪಟ್ಟಾಂಗೋಡು ನಮ್ಮ ಪೋತುಜ ಅಣ್ಣ ಇನಿ ನಂಕ್ ಪೋಡು ಒಂದು ತೋಜಿಂಡು ನಂಗೆ ಪ್ರೇರಣೆ ಆಯ್ತು ಪ್ರೇರಣೆ ನಮ್ಮ ದೇಶದ ಪ್ರಧಾನಿಯೇ ಆತ ಉಮೇದಡು ಬತ್ತದ ಮೂರು ಕೃಷ್ಣನ ಊರುಡು ಬತ್ತದ ಊರುಡು ಬತ್ತದ ಅವೇನು ಪಠನ ಮಲ್ಪಡುಂದಾಂಡ ಆರ್ನ ಇಡೀ ಬದುಕದ ಯಶಸ್ಸು ತೂಣುಂದಾಂಡ ನಂಗೆ ನೋಡು ಇಂಚಿನ ಒಂಜಿ ಮಲ್ಲ ಗೀತೆದ ಪ್ರೇರಣೆ ಆರ್ನ ಪಿರಾಡು ಉಂಡು. ಆರ್ನ ಒಂಜೊಂಜಿ ಆ ದೀಪಿನಂಚಿನ ಆರ್ನ ಪಜ್ಜೆಡು ಆರ್ನ ಮುಟ್ಟುಡು ಆರು ನಡಪುನಂಚಿನ ರೀತಿಡು ಆರ್ನ ಒಂಜೊಂಜಿ ಬರ್ಪಿನಂಚಿನ ಬಾಯಿಡ್ದು ಬರ್ಪಿನಂಚಿನ ಒಂಜೊಂಜಿ ಪಾತೆರ ಸೊರೊಟ್ಟು ಆ ಭಗವದ್ಗೀತೆದ ಶಕ್ತಿ ಉಂಡು ನಂಗೆ ಅಲ್ಪ ತೋಜುಂಡು. ಅಲ್ಪ ಸ್ಥಿತಪ್ರಜ್ಞ ಸಖಾ ಭಾಷಾ ಸಮಾಧಿ ಸ್ಥಿತಪ್ರಜ್ಞೆ ಮಂಡ ಲಾಭ ನಷ್ಟನು ಸುಖ ದುಃಖನು ಯೋಚನೆ ಮಲ್ತದ ಅವು ಬಂಗಾರ ಲೋಹಾಶ್ಮ ಕಾಂಚನ ಒಂದ್ ಮನ್ಪೆ ಕಲ್ಲಾಡು ಉಂದಾಡು ಅವೆಲ್ಲ ಸಮಾನ ಒಂದೆಟ್ಟು ಏರು ತೂಪೆನ ಆಯ ಸ್ಥಿತಪ್ರಜ್ಞೆ. ಅಂಚಿನ ಒಂಜಿ ರೀತಿಯ ಸ್ಥಿತಪ್ರಜ್ಞತ್ವ ಆರ್ನ ಒಂದೆಟ್ಟು ಉಂಡು ಆರ್ನ ವ್ಯಕ್ತಿತ್ವೋಡು ಉಂಡು ವ್ಯಕ್ತಿತ್ವೋಡು ಅವು ಬರ್ರೆ ಕಾರಣನೇ ಭಗವದ್ಗೀತೆ ಅಕೇರಿದ ಮಟ್ಟಿಗೆ ನಾವು ಸತ್ತವರಿಗಾಗಿ ದುಃಖಿಸ್ತಿ, ಮಹಾ ಬುದ್ಧಿವಂತನ ಹಾಗೆ ನೀನು ಮಾತಾಡ್ತಿ. ಈಗ ಕಡೇಕ್ ಶ್ರೀಕೃಷ್ಣೆ ಅರ್ಜುನಗೆ ಬನ್ಪಿನಿ, ಸತ್ತವರಿಗಾಗಿ ಅಳಬಾರದು, ಅಳಬಾರದವರಿಗಾಗಿ ಅಳುತ್ತಿ, ತಿಳಿದವರು ಇಂಚವನ್ನ ಸತ್ತವರ ಉಳಿದವರಿಗಾಗಿ ದುಃಖಿಸುವುದಿಲ್ಲ, ತೆರಿನಕುಲು ಸತ್ಯನ ಕಲೆ ಅವೇನೇ ನೆಟ್ ಭಾರತೋಡು ಪಂಪನ ಭಾರತೋಡು ಬರ್ಪುಂಡು ಸತ್ತವರ ಮೇಲೆ ಬಿದ್ದು ಅತ್ತರೆ ಸತ್ತರ ಪುಟ್ಟರೆ ಅವು ಅವು ಭಗವದ್ಗೀತೆ ಅವೇ ಬರ್ಪುಂಡು. ಜಾತಸ್ಯ ಮರಣಂ ಧ್ರುವಂ ಧ್ರುವಂ ಜನ್ಮ ಮೃತಶ್ಚ ತಸ್ಮಾದ್ ಅಪಹರ್ಯಾರ್ಥೆ ನ ತ್ವಂ ಶೋಷಿತುಂ ಅರ್ಹಸಿ. ದೇವನ್ನಾಗ ನೆಕ್ ಪರಿಹಾರ ಇಜ್ಜಿ ತೈದನೇ ಪುಟ್ಟ ಪರಿಹಾರ ಪುಟ್ಟಿನ ಸೈಯಡು ಒಂದು ಈ ಚಕ್ರ ದೇಗ ನೆಕ್ ಪರಿಹಾರ ಇಜ್ಜಿ ಬಂದಾಗ ಆ ಪರಿಹಾರ ಎಂದ ಉಂಡು. ಆ ಭಗವದ್ಗೀತೆ ಶ್ರೀಕೃಷ್ಣ ಪನ್ಪುಣ ಅವೇನೆ ಜಾತಸ್ಯ ಮರಣಂ ಧ್ರುವಂ ಧ್ರುವಂ ಜನ್ಮ ಮೃತಶ್ಚ ತಸ್ಮಾತ್ ಅಪಹರ್ಯಾರ್ಥೆ ನ ತ್ವಂ ಶೋಷಿತುಂ ಅರ್ಹಸಿ. ನಿಕ್ಕ ಅರ್ಹತೆ ಇಜ್ಜಾವೆ. ಭಾರಿ ಒಂಜಿ ಕುಶಿತ್ತ ವಿಷಯ ನಮ್ಮ ಭಗವದ್ಗೀತೆದ ವಿಷಯ. ನಮ್ಮ ಇನಿ ಪಾತೆರ್ನಂಚಿನ ದಿಂಜ ಜನವೇನು ಕೇಂಡೇರು ಭಾರಿ ಖುಷಿದಾದ ಪನ್ನಾಗ ನಮ್ಮ ಜೋಕುಲೆಗ್ ಪನ್ನುಡಾಪಿನ ಒಂಜಿ ಜೋಕುಲೆಗ್ ತೆರಿದ್ನಕುಲು ನಮ್ಮ ದಿಂಜ ತೆರಿದ್ನಕುಲು ಹಿರಿಯರು ಉಲ್ಲೇರು ಜೋಕುಲೆಗ್ ಒಂಜಿ ದಾದ ಪನ್ಪಿನಿ ಇಂದು ಕೇಂಡ ನಿಕುಲು ನಿಮ್ಮ ನಮ್ಮ ಬದುಕಿಡು ನಮ್ಮ ಎಡ್ಡೆ ಆವಡು ನಾಂಡ ನಿಕುಲು ಭಗವದ್ಗೀತೆದ ಮರ್ಮನು ತೆರಿಯೋನೋಡು ನಾಂಡ ಒಂಜಿ ಭಗವದ್ಗೀತೆದ ಒಂಜಿ ಕಾಪಿನ ನಿಕುಲು ಇಲ್ಲಾಡ ದಿವನ್ಲೆ ಎದುರುಡು ದಿವನ್ಲೆ ಅವೇನು ದಿನಕ್ಕೊಂಜಿ ಪುಟ ಓದುಲೆ ಓದುದು ಭಾಸ್ಕರಣ್ಯ ಪಂಡಿಲೆಕ್ಕ ಅವೇನು ನಮ್ಮ ಜೀವನೋಡು ನಿಕುಲು ಪತೊಂದು ಪೋಲೆ ನಡತೊಂದು ಪೋಲೆ ಐಕ್ ಐತ ಲೆಕ್ಕ ಅತಗ ನಮ್ಮ ಸಾರ್ಥಕ ಅಪ ನಮ್ಮ ಪ್ರಧಾನಿನ ನಡೆಟ್ಟಿ ಎಂಚ ಆರ್ನ ಒಂಜಿ ಸಾರ್ಥಕತೆ ಆರ್ನ ವ್ಯಕ್ತಿತ್ವದ ಸಾರ್ಥಕತೆ ಆರ್ನ ರಾಜಕೀಯದ ಸಾರ್ಥಕತೆ ಎಂಚ ಬೈದುಡ ವಿವೇಕಾನಂದೆರಡ ಎಂಚ ಬೈದುಡ ಅಂಚೆನೇ ಸಾರ್ಥಕತೆ ನಮಡಲ ಬರ್ರೆ ಸಾಧ್ಯ ಉಂಡು. ಆ ಭಗವದ್ಗೀತೆದ ಮರ್ಮವನ್ನು ನಮ್ಮ ತೆರಿಯೊಂದು ಪೋಡು ನಮ್ಮ ಎಂಚಿನಾವಡು ಒಂದು ಕೇನಾಗ ಬಂಗಾರು ಕರ್ಬವು ಪಡೆದ ನಮ್ಮ ನಾಡೊಂದು ಪೋಪಿನತ್ತು ಸ್ಥಿತಪ್ರಜ್ಞ ರೀತಿ ನಮ್ಮ ಪೋನಗ ಡಾಕ್ಟರ್ ಪನ್ಯಾಲ್ಕ ಆಪುಂಡು. ನೆಟ್ ಡಾಕ್ಟರ್ ಕೊರಿನಂಚಿನ ಒಂಜಿ ವಿಷಯ ಒಂದು ಬದುಕು ಒಂಜಿ ಭಗವದ್ಗೀತೆ ಪಡೆದು ಉನೇನು ನಮ್ಮ ಖಂಡಿತವಾದಿಲ್ಲ ಪಟ್ಟಾಂಗದ ಕಟ್ಟಿಡು ದೀನಕ್ಕೆ ಸಾರ್ಥಕ ಆವಡು ನಾಂಡ ಅವೇನು ಭಗವದ್ಗೀತೆದ ಏತು 700 ಶ್ಲೋಕಲೆಡ್ ನಮ್ಮ ದಿನೊಕ್ಕು ಒಂಜೊಂಜಿ ಶ್ಲೋಕನಾಂಡಲ ಕಲ್ತೊಂದು ಪೋಯಿ ಪನ್ಪಿನಂಚಿನ ಪಾತೆರೊನು ಪಂಡೊಂದು ಆ ಡಾಕ್ಟ್ರೆಗ್ ಅಂಚನೆ ಭಾಸ್ಕರಣ್ಣಗ್ ಸೊಲ್ಮೆ ಸಂದಾದ್ ಕೇಣಿನಂಚಿನ ಮಾತೆರೆಗ್ಲ ಈ ಗೀತೆದ ಸಾರ ಮಾತೆರ್ನಲ ಮನಸ್ಸು ದಿಂಜಾವಡ್ ಪನ್ಪಿನ ಪಾತೆರೊನು ಪಂಡೊಂದು ಪಟ್ಟಾಂಗದ ಕಟ್ಟೆಲ್ದ ಅಗಪು.